ತುಳುನಾಡ ಬಾಂಧವರೇ ನಮಸ್ಕಾರ. ಸೊಲ್ಮೆಲು. ಯಾನು ಭಾನುಮತಿ ಜರ್ಮನಿಡ್ದು ಪಾತೆರ್ನು ನಿಕಲ್ಡ. ತೂಲೆ, ಯಾನಿ ನಿಕಲೆಗೆ ಎಂಚಿನ ಪತ್ತೊಂದು ಬೈದೆ ಪಂದ್. ಯಾನಿ ಎಣ್ಣೆ ಎಂಕಲೆಗೆ ನಿಕ ಮಧ್ಯಾಹ್ನ ಒಂಜಿ ಬೀಟ್ರೂಟ್ದ ಉಪ್ಕರಿ ಮಲ್ಪರೆ ಉಂಡು. ಅಂಚ ಬೀಟ್ರೂಟ್ ಬೀಟ್ರೂಟ್ಗೆ ತಂದೆ. ಅವೇನು ಬೊಕ್ಕ ಒಂದೇಟು ತುಲೆ, ಒಂದೇಟು ಅವಿತ ಚೂಲಿಗೆತ್ತದ ಚೂಲಿಗೆತ್ತದ ಐದು ಬೊಕ್ಕ ತುಂಡು ಮಲ್ಪೆ. ತುಂಡು ಎಂಚ ಮಲ್ಪೆ ಅನೈತೆ ರ ಒಂಜಿ ಮಲ್ಲ ಒಂಜಿ ಎಲ್ಯ ಬೀಟ್ರೂಟ್, ಬೊಕ್ಕ ಒಂಜಿ ಉಂಡು. ಅವಿನ ಬೊಕ್ಕ ಕಟ್ಲೆಟ್ ಮಿನಿ ದೀಕ ಪಂದು. ಅಂಚ ತುಲೆ, ಒಂದು ಎಂಚ ತುಂಡು ಮಲ್ದೆ. ಹಾಂ, ಎಂಚ? ಹಾಂ, ತೂಲೆ, ಆಯ್ತು. ಒಂಜಿ ಬಣ್ಣ ತೂಲೆ, ಅಂದ್ ಖುಷಿ ಆಪುಂಡು. ಅವು ನಮಕ್ ಉಂದು ಪೂರ ಈ ನೆಟ್ ದಾಲ ಉಂದು ಇಜ್ಜಿ, ಕೆಮಿಕಲ್ ದಾಲ ಇಜ್ಜಿ ನೆಟ್. ಒಂದು ಪೂರ ಎಂಚಿನ ಶುದ್ಧ ಶುದ್ಧ ಬಣ್ಣ ಬಣ್ಣ, ನ್ಯಾಚುರಲ್ ಬಣ್ಣ ಪನ್ಪಿನತ ಯಾರು ಅಂತ ಆಲೋಚನೆ ಮಲ್ತೆ. ಉಂದು ಎಂಚ ಪನ್ಪಿ, ಶುದ್ಧ ಬಣ್ಣ ಅಂದ್. ತುಲೆ, ಒಂದು ಒಂಜಿ ಒಂಜಿ ಒಂದು ನೀರುಳ್ಳಿಗೆ ತೊಂದೆ. ನೀರುಳ್ಳಿ ಪಂಡ ಸಣ್ಣ ಕಟ್ ಮಲ್ತುದು. ಯಾನ್ ಐತ ಬಣ್ಣೊಗು ಒಂಚಿನ ಅನ್ಪಿರತ್ತ ಆಪಿನ ಲೆಕ್ಕನೆ ನೀರುಳ್ಳಿಗೆ ತಂದೆ ಅಂದು. ತುಲೆ, ಒಂದು ನೀರುಳ್ಳಿ ಒಂಜಿ ಸಣ್ಣ ಕೊಚ್ಚಿದ್. ಬೊಕ ಒಂಜಿ ಮುಂಚಿ. ನಿಕ್ಲೆಗ್ ಮರಣಿ ಪೀರದೊಟ್ಟುಗು ತೋಜಾದತ್ತ ಮುಂಚಿ. ಅವು ಕೆಂಪುದ, ಅವು ಮಸ್ತ್ ಖಾರ ಉಂಡು. ಒದೆ ಅಂದು ಯಾನ್ ಮರ ನಾನ್ ಮುಂಚಿ ಪಾಡ್ದಿನತ್ತ, ಅವು ಮಸ್ತ್ ಖಾರ ಆತುಂಡು. ತುಲೆ, ಒಂದು ಐಕ್ ರಡ್ಡ್ ದೆತ್ತೊಂಡೆ ಎಲ್ಯ ಎಲ್ಯ ಕಟ್ ತುಂಡು ಮಲ್ತುದು. ಉಂದೆಗ್ ದಾಲ ಎಚ್ಚ ದಾಲ ಮಲ್ಪರೆ ಇಜ್ಜಿ. ಉಂದು ತುಲೆ, ಒಂದು ತಾರಾಯ್ದ, ನಮ್ಮ ಊರ್ದತ್ತು ಅಂಗಡಿದ ತಾರಾಯ್ದ ಪೂ. ತೂಲೆ, ತಾರಾಯ್ದ ಪೂ ಪಂಡ ಎಂಕ್ ಎನ್ನ ಇಲ್ಲದ ತೋಟದ ತಾರಾಯಿನೇ ಆಪುಂಡು. ಎಂಕ್ ಆಸೆ ಆಪುಂಡು ಅಂದ್. ತಾರಾಯ್ದ ಪೂ ಅವೆನ್ ಒಂಚೂರು ನೀರು ಪಾಡ್ಲೆ ನಿಕುಲು. ಏಪಲ ಪಂಡ ಒಂಚೂರು ಉಂದೆಕ್ ಮಲ್ಪುನಗ ನೀರುಡು ಪಾಡ್ದ್ ಅವು ಲಾಯ್ಕ್ ಆಪುಂಡು. ನಮ್ಮ ಊರುದ ತಾರೆದ ಪೂತ ಲೆಕ್ಕನೆ ಆಪುಂಡು. ನಮ್ಮ ಪಿರಿಯದ್ ಮಲ್ಪುವತ ಅವೆ. ಬೊಕ ಉಂದು ನೆಸಲೆಗ್ ಯಾನ್ ದೆತೊಂದೆ ಉರ್ದುದ ಬೇಳೆ. ತೂಲೆ, ಯಾನಿನಿ ಪಾಲೆದ ಒಂಜಿ ಲೆಕ್ಕಂದಿತ್ತೆ ಊರುಡ್ದು. ಅವೆನ್ ನಿಕಲೆಗ್ ತೋಜಾಗ. ಯಾನ್ ಜರ್ಮನಿಡ್ಲ ಪಂಡ ಕೆಲವು ಸರ್ತಿ ಬೋಡ ಆಪುಂಡು. ನಮ್ಮ ಒಂಚೂರು ಪಂಡ ಊರ್ದ ನೆನೆಪಾಪುಂಡು. ಐಕಾತ್ರ ಉರ್ದ ಬೇಳೆ ಆಂಡ್ ಸಾಸೇಮಿ ಒಂಜಿ ಕಾಲು ಸಾಸೇಮಿ. ತೂಲೆ, ಉಂದು ಬೊಕ್ಕ ಒಂಜಿ ಬೇ ಒಂತೆ ಬೇವು ಸೊಪ್ಪು ಇಲ್ಲಡಿತ್ತುಂಡ ಉಂದು ಪಜ್ಜಿ ಪಜ್ಜಿ ಬೇವು ಸೊಪ್ಪು ಪಾಡ್ಲೆ. ಬೊಕ್ಕ ಒಂಜಿ ಉಂದು ಇಂಚಿನ ಕೆಂಪು ಮುಂಚಿ ಎಂಚಿನ ಮನ್ಪೆರೆತ, ಬ್ಯಾಡಗಿ ಮುಂಚಿ, ಉದ್ದ ಮುಂಚಿ. ದುಂಬು ಬೇತೆ ಪನೊಂದು ಇತ್ತೆರ್, ಆಂಡ ಅವೆನ್ ಪನ್ಪುಜಿ. ಆಂಡ ಅವೇ ದಾಯೆಗ್ ಪನೊಡು ಅವು ಪೂರ ಅಂದ್. ಉಂದು ಉದ್ದ ಉದ್ದದ ಮುಂಚಿ. ಅವೆನ್ ತುಂಡು ಮಲ್ತ್ ಬೊಕ್ಕ ನೆಸಲೆಗ್ ಪಾಡ್. ಬೊಕ್ಕ ದಾದ ಉಂಡು? ಬೊಕ್ಕ ಒಂಚೂರು ನೀರು ಬೋಡು ಬೇಯ್ನಾಗ. ಬೊಕ್ಕ ಒಂಜಿ ನೆಕ್ಕ್ ಯಾ ಒಂಜಿ ಮುಕ್ಕಾಲು ಚಮಚ ಉಪ್ಪು ಪಾಡ್ಲೆ. ಉಪ್ಪು ಪಂಡ ಎಂಚ ನಿಕ್ ನಮ ಎಂಚ ಉಪ್ಪು ತಿನ್ಪತ. ಈ ಬ್ಲಡ್ ಪ್ರೆಷರ್ ದಕ್ಲೆಗ್ ನನೊರ ಪನ್ಪೆ ಯಾನ್, ಹೆಚ್ಚ ಉಪ್ಪು ತಿನ್ನಡ ನಿಕುಲು. ಬೊಕ ಎಂಕೊಂತ ಉಪ್ಪು ಉಪ್ಪಿಗಿಂತ ರುಚಿ ಇಲ್ಲ ಪನ್ಪ, ಅಮ್ಮ ಅಮ್ಮ ಅಮ್ಮನಿಗಿಂತ ಬಂಧು ಇಲ್ಲ ಪಂದ್. ಅಂಚ ಯಾನ್ ಇನಿ ಬೀಟ್ರೂಟದ ಉಪ್ಪು ಕರಿದೊಟ್ಟುಗು ಒಂಚೂರು ಚೂರು ಒಂಚೂರು ಚೂರು ಮಸಾಲೆ, ಒಂಚೂರು ಊರ್ದ ಎಂಚಿನ ಪನ್ಪೆರತ್ತ ಕಟ್ ಕಟ್ಟಲೆನ್ ನಮ ಒಂಚೂರು ದೀವೊಂದು ಪೋಡು ಏನ್. ತೂಲೆ, ಯಾನ್ ಮರಣಿ ಒಂಜಿ ಮೇತ್ ಪಂಡಿತ್ತೆತ್ತ, ಸೌತೆ ಕಂದೇರು, ಬೊಕ್ಕ ಒಂದು ಬೀಟ್ರೂಟು, ಒಂದು ಕ್ಯಾರೆಟ್. ತೂಲೆ, ಮುಲ್ಪಡ್ ಎಡ್ಡೆ ತಿಕ್ಕುಂಡು. ಉಂದೆತ ನನೊರ ಯಾನ್ ನಿಕಲೆಗ್ ಹಲ್ವ ಮಲ್ತ್ ತೋಜ ಮುಲ್ಪದ ಒಂದು ಐತ ಬಣ್ಣ ಉಂಡದ. ಬೊಕ್ಕ ನಮ್ಮ ಬಾರ್ದ ಕಾಯಿ, ನಮ್ಮ ಊರ್ದಾತು ಎಂಕಾಪುಂಡು ಒಂದು ಶ್ರೀಲಂಕಾದ ನಾನು ಅಂದ್. ಬಾರ್ದ ಕಾಯಿ ಬೊಕ್ಕ ತೆಕ್ಕು. ಯಾನ್ ಒಂದು ಕುಕ್ಕು ಕಂದೆ. ತೂಲೆ, ಮುಲ್ಪ ಏರ್ಲ ಉಲ್ಲೆರ್ಡ ತೂಲೆ ನಿಕುಲು. ಇಂಚಿನ ನಮ್ಮ ಇಂಡಿಯನ್ ಶಾಪ್ ತಿಕ್ಕುಂಡು ಅಂಗಡಿ ಅನ್ನಂದು. ಯಾನ್ ಮರಣಿ ಪೋದಿತ್ತೆ ಅಂತ ಪತೊಂಬೈದೆ. ಯಾನ್ ಎನ್ನೆ ಒಂತೆ ಉಪ್ಪಡ್ ಪಾಡ್ಗ ಪಂದ್. ತೂಕ ಎಂಕ್ ಆಪುನ ಪಂಡುದು. ಎನ್ನ ಅಮ್ಮನ ಉಪ್ಪಡು, ಅಯ್ಯೋ, ಎನ್ನ ಮಗಲಿಗ್ ಆರು ತೀರ್ಪೋನಗ ಪನ್ಪುನಿ, ಓ ದೇವರೇ, ಎನ್ನ ಅಜ್ಜಮ್ಮ ಇಜ್ಜೆರ್ ನನ ಎಂಕ್ ಉಪ್ಪಡ್ ಮಲ್ಪುವೆರ್ ಪಂದ್. ಅಂಚ ತೂಲೆ, ಯಾನ್ಲ ಒಂಚೂರು ಒಂಚೂರು ಗೊತ್ತುಂಡು. ಅಂಡ ಎನ್ನ ಮೆಗ್ದಿನಕುಲು, ಎನ್ನ ತಿದ್ದಿನ ಜೋಕುಲು. ಮಸ್ತ್ ಲೈಕ್ ಮಲ್ಪುವೆರ್ ಅಕುಲು. ಅಕುಲು ಯಾನ್ ಏಪಲ ಎನ್ನ ಬೊಕ್ಕ ಮಾಮನ ಮಗಲು ಎಂಕ್ ಕೊರ್ಪೊಲು, ಬೊಕ್ಕ ಎನ್ನ ಮಾಮಿ ಕೊರ್ಪೆರ್, ಎನ್ನ ಮೇರೆನ ಮೆಗ್ಗೆನ ಬುಡೆದಿ ಬಾರಿ ಶೋಕುದ ಉಪ್ಪಡ್ ಪೂರ ಅಂದ್. ಯಾನ್ ಪನ್ಪೆ ಯಾನ್ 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 ಅಟಿಲ್ ಮಲ್ಪ ಯಾನ್ ಪಂಡ ನಿಕಲ್ಡ ತುಳು ಆತೆರ್ಗ ಒಂದು ಒಂಜಿ ಚೂರು ಅಟಿಲ್ ಮಲ್ಪುನ ನಿಕಲೆಗ್ ತೋಜ ಅಂಚ ತೂಲೆ ಅಂಚ ಯಾನ್ ಉಂದೆನ್ ಪೂರ ಒಂಚೂರು ಪೂರ ಯಾನ್ ಎಂಕ್ ಮುಲ್ಪ ಉಂಡು ಬದನೆ ಪಂಡ ನಮ್ಮ ಊರ್ದ ಬದನೆ ಲೆಕ್ಕ ನಮ್ಮ ಗುಳ್ಳ ಉಂಡತ ಉಡುಪಿದ ಪರಿಯಾರದ ಗುಳ್ಳ ಅವು ಇಂಚ ಉಂದು ಎಲ್ಯ ಎಂಕ್ ಅವು ಮಲ್ಲ ಮೀನೆ ಅಂದೆ ಇತ್ತು ಖುಷಿ ಮುಲ್ಪ ತಿಕ್ಕುಜಿ ಮಸ್ತ್ ಕಡಲ್ ಮಸ್ತ್ ಕಡಲ್ ಓಲ್ಲ ಮೀನು ಅಂಚ. ಬೊಕ್ಕ ಬೆಂಡೆ ಮರಣಿ ಕಂತೆ ಯಾನ್ ಒಂತೆ ಮರಣಿ ಕುಡ ಒಂತೆ ಕಂತೆ ಅಲ್ಪ ಇತ್ತುಜಿ ಎಲ್ಲ ಒಂದು ಫ್ರೆಶ್ ಬರ್ಪುನಿಗೆ ಬೊಕ್ಕ ಅಲ್ಪ ಪೋದುಂಟು ಅಂಚ. ಬೊಕ್ಕ ನಿಕಲೆಗ್ ಯಾನ್ ತೋಜಾದಿತ್ತೆ ಎಂಚ ಯಾನ್ ಮಲ್ಪೆ ಯಾನ್ ಎಣ್ಣೆ ಎನ್ನ ಎಂಚಿನ ಮಾತ ಉಂಡು ಚುಚ್ಚು ತೋಜಾಯ ನಿಕಲೆಗ್. ತೋಲೆ ಮೂಲೊಂಜಿ ಕಾಕಿ ಉಂಡು ನಮ್ಮ ಉಂದೆತ ಕಾಕಿ ಉಂದು ಯಾನ್ ಎನ್ನುದಿನಿ ಸುರುಟು ಜಾರಿಗೆ ಉಂದು ಜಾರಿಗೆ ಇತ್ತು ಉಂದೆಕ್ ಮುಲ್ಪ ಕಾಕಿ ಪನ್ಪೆರ್ ಎಂಕ್ ಗೊತ್ತುಜಿ ತುಳುಟು ಎಂಚಿನ ಪನ್ಪೆರ್ ಪಂಡುದು. ನಮ್ಮ ತೂಪ ಯಾನ್ ಎಂಚಿನ ಪನ್ಪೆರ್ ಆಂಡ ನಮ್ಮ ಊರುಡು ಉಂದು ತಿಕ್ಕುಜಿ ಜಾರಿಗೆ. ಒಂಜಿ ಬಣ್ಣಲೆ ಇತ್ತೆ ಒಂಜಿ ರಡ್ಡ್ 4 ಚಮಚ ಆಪುನ ಒಂಜಿ ತಾರೆದ ಎಣ್ಣೆಗೆ ತೊಂಡೆ ಪಂಡ ಅವು ನಿಕಲೆಗ್ ಗೊತ್ತುಂಡತ್ತೆ ಯಾನ್ ಏಪಲ ಪನ್ಪೆ ಅವೇನು ಅವು ಪಂಡ ಒಂದು ಫ್ರೀಜ್ ಆತಿನ ಪಂಡ ಬರ್ಪುಂಡು ಒಂಜಿ ಪ್ಯಾಕೆಟ್ ಬರ್ಪುಂಡು ಅವೇನು ಯಾನ್ ಹೆಚ್ಚಾದ್ ತಾರೆದ ಎಣ್ಣೆ ಗಲಸುವೆ. ಬೊಕ್ಕ ಯಾನ್ ಆ ಎಣ್ಣೆ ಬೆಚ್ಚ ಆವೊಂದಿತ್ತೆ ಒಂತೆ ಹದ ಉಂದೆಟ್ ತೂಟು ದೀವೊಡು ಪರ ಐಕ್ ಯಾನ್ ಉಂದು ಪೂರ ಪಾಡುವೆ. ಉಂದೆಕ್ ಮಸಾಲೆಗ್ ಬೋಡಿತ್ತಿನ ಸಾಮಾನು ಪೂರ ನಿಕ್ಲೆಗ್ ಗೊತ್ತುಂಡತ ಉದ್ದ ಬೇಳೆ, ಸಾಸಿಮಿ ಬೊಕ್ಕ ಉಂದು ಬೇವು ಸೊಪ್ಪು ಒಂಜಿ ಮುಂಚಿ ಬೊಕ್ಕ ಅವು ಒಂಚೂರು ಸಾಸಿಮಿ ಪಟ ಪಟ ಆನಗ ಪಟ ಆನಗ ನಾನು ಬಣ್ಣಲೆ ಮಿತ್ತ್ ಇರ್ತೀನಿ ಪಂಡ ಕರೆಂಟ್ ಪಂಡುದು ಅಂಚ. ಒಂದು ಪೂರ ಬೀಟ್ರೂಟ್ ಪಾಡುವೆ, ರಡ್ಡ್ ಬೀಟ್ರೂಟ್ ತುಂಡು ಮಲ್ಪುವೆ ಅವೆನ್ ಪಾಡುವೆ. ಯಾನ್ ಒಂತೆ ಎಣ್ಣೆ ಹೆಚ್ಚಾದ್ ತೊಂಡ ಅವು ಒಂಚೂರು ಒಂದು ಮಸಾಲೆಡ್ ಒಂಚೂರು ಐಪು ಪಂಡ ಹೆಚ್ಚ ಮಲ್ತ್ ಐಪು ಅಪಗ ಐತ ಒಂಜಿ ರುಚಿ ಬೇತೆ ಇಪ್ಪುಂಡು ಎಣ್ಣೆದ ಒಂಜಿ ಪರಿಮಳ ಬರ್ಪುಂಡು. ಬೊಕ ಯಾನ್ ತಾರೆದ ಪೂನು ಪಾಡುವೆ ತಾರೆದ ಪೂ ಪಾಡ್ ಅವೆನ್ ಮಸ್ತ್ ಬೇಗ ಆಪುಂಡು. ಮುಲ್ಪ ಬೀಟ್ರೂಟ್ ತಿಕ್ಕುಂಡು ಮಸ್ತ್ ಕಡೆಟ್ಲ ತಿಕ್ಕುಂಡು ಅತ ನಮ್ಮ ಬೀಟ್ರೂಟ್ ಒಂಜಿ ಉಂದು ನಮ್ಮ ಕಿರೆಂಗ್ ಪೂರ ಉಂಡತ ಅಂಚನೆ ಒಂಜಿ ಗಡ್ಡೆ ಒಂಜಿ ಚಮಚ ಉಪ್ಪು ಪಾಡಿ ಇತ್ತೆ ಬೊಕ್ಕ ಬೋಡುತ್ತುಂಡ ಬೊಕ್ಕ ಪಾಡೊಲಿ. ಬೊಕ್ಕ ಕೊಚಿದ್ ದೀತಿನ ನೀರುಳ್ಳಿ ಕೆಂಪು ನೀರುಳ್ಳಿ ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಉದ್ದಗ್ ತುಂಡು ಮಲ್ತ್ ದೀಪೆತ ಅವೆನ್ ಪಾಡಿ ಇತ್ತೆ ಅವೆನ್ ಪೂರ ಒಟ್ಟು ಮಲ್ತ್‌ದ್ ಅವೆನ್ ಎಣ್ಣೆಡ್ ಕೈಪು ಪಂಡ ಕೈಪು ಪಂಡ ಕೈಪು ಮಲ್ಪುನು ಬಾಣಲೆಡ್ ಅಂಚ ಇಂಚ ತಿರ್ಗಾವೊಡು. ಇತ್ತೆ ಯಾನೊಂಜಿ ಕಾಲ್ ಲೀಟರ್ ಪಂಡ ಒಂಜಿ ಗ್ಲಾಸ್ ನೀರು ದೆತೊಂದ ಪಂಡ ಬೀಟ್ರೂಟ್ ಒಂಚೂರು ಬೆಯ್ಯರೆ ಒಂಚೂರು ಉಂಡು ಪೊರ್ತು ಉಂಡು. ಆಂಡ ಈ ಎಣ್ಣೆಡ್ ನಮ್ಮ ಕಾಯಾವತ ಅವು ಬೇಗ ಬೇಯ್ಪುಂಡು. ಯಾನಿತ್ತೆ ಒಂಚೂರು ಆ ನೀರುಡು ಅವು ಬೇಯೊಡು ತೂಲೆ ಪಂಡ ಆತ್ ನೀರು ಬೋಡಾಪುಂಡು. ಯಾನ್ ಇತ್ತೆ ಕೋಡೆ ಅವೇ ಪೀರೆದ ಚಟ್ನಿ ಮಲ್ದಿತ್ತೆ ಅತ್ತ ಅವು ಯಾನ್ ಖಾಲಿ ಉಂದು ಮಲ್ತಿನಿ ಪಂಡ ಬೇಯ್ಪಾವಂದೆ ಅವೇನ್ ಬೇಯ್ಪಾವೊಲಿ ಬೇಯ್ಪಾದ್ ಉಂದು ಮಲ್ಪೊಡು. ಬೊಕ್ಕ ಐಕ್ ನೆಸಲೆ ಪಾಡೊಡು ನೆಸಲೆಕ್ ಉಂದೆಕ್ ಪಾಡ್ನತ ಅಂಚನೆ ಐಕ್ ನೆಸಲೆ ಪಾಡೊಡು. ಬೊಕ್ಕ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ನಮೂನೆ ಮಲ್ಪುವೆರ್. ಯಾನ್ ಪಂಡ ಮುಲ್ಪ ಮೊಕಲೆಗ್ ಎನ್ನೊಂಜಿ ಬ್ಲಾಗ್ ಉಂಡು ಜರ್ಮನ್ದ ಐಕ್ ಮಲ್ತಿತ್ತಿನಿ ತುಲೆತ್ತೆ ಯಾನ್ ಉಂದೆಕ್ ಒಂಚೂರು ಲಿಂಬೆ ಪುಳಿ ಅವು ಉಂದು ಯಾನ್ ತೋಜಾವೊಡು ನಿಕಲೆಗ್ ಸಿರಪ್ ಚೂರು ಚೂರು ಹಾಂ ಯಾನ್ ಅಂಚ ಕೋಡೆ ಅವೆನ್ ಬೊಕ್ಕ ಏರ್ ಬರೆಯೆರ್ ಪಂಡ ಅವೆನ್ ಬೇಯಿಪಾದಿಜೆರ್ ಎಂಕುಲು ಅಂಚ ಮಲ್ಪುನು ಪಂಡುದು ಎಡ್ಡೆ ಎಂಕ್ ಖುಷಿ ಆಪುಂಡು ಕೆಲವು ಪಂಡ ಅಂಚ ಪೂರ ಪಂಡ ಉಂಡತ ಯಾನ್ ಅವೆನ್ ಕೇನುವೆ ಬೊಕ ಯಾನ್ ನಿಕಲೆಗ್ ಇತ್ತೆ ಪಂಡೆ ಅತ ಅಂಚ ಪಂಡೆರ್ ಪಂಡುದು. ಬೊಕ ಏರ ಪಂಡೆರ್ ಪಿರದ ಚೂಲಿ ಕೈಪುವೆರ್ಗೆ ಯಾನ್ ಒಂಚೂರು ಉಪ್ಪು ತೂವೊಂದುಲ್ಲೆ ಇತ್ತೆ ಪಂಡ ಉಪ್ಪು ಕಡಿಮೆ ಉಂಡ ಮಸ್ತ್ ಕಡಿಮೆ ಆಂಡಲ ಎಡ್ಡೆ ಆಪುಜಿ ಚೂರು ಪಾಡ್ಗ ಒಂಜಿ ಚಿಟಿಕೆ ಪಾಡ್ಗ. ಅತ್ತ್ ಏರ ಪೀರೆದ ಉಂದು ಚೂಲಿ ಉಂಡತ ಅವೆನ್ ಕೈತ್ದ್ ಬೊಕ ನೆಸಲೆ ಪೂರ ಅಂಚನೆ ಪಾಡುನಿಗೆ ಯಾನ್ ಶುರು ಕೇನ್ನು ಆಂಡಲ ಎಂಕ್ ಖುಷಿ ಆಂಡ್ ಅವು ಕೇಂಡುದು. ತೂಲೆ ಇತ್ತೆ ಬೀಟ್ರೂಟ್ ಆಂಡ್ ಬೀಟ್ರೂಟ್ ಜಲ ತುಳುನಾಡ್ದ ಕೊಂಕಣಿ ಕಲ್ತುಂಡ ಆತ್ ಎಡ್ಡೆ. ಬಾನುನ ಅಟಿಲ್ದ ಕೋಣೆದ ಒಣಸ್ ತಯಾರಾಂಡ್. ಕಲೆಗಿನಿ ಮಧ್ಯಾಹ್ನದ ಒಣಸ್ ಚಪಾತಿ ಮಲ್ದೆ ಐತ ಒಟ್ಟುಗು ಬೀಟ್ರೂಟ್ ಮಲ್ತೆ ಉಪ್ಕರಿ ಬೊಕ್ಕ ನಮ್ಮ ಪದೆಂಗಿದ ಉಂದು ಬೇಳೆ ಕೀರೆದೊಟ್ಟುಗು ಬೊಕ್ಕ ಒಂಚೂರು ಕೊಜ್ಜಪ್ಪು ಬೊಕ್ಕ ಐತ ಒಟ್ಟುಗು ರಡ್ಡ್ ಮುಂಚಿ ಅಯ್ಯ ಕರಕಾರ ಲಾಯ್ಕ್ ಆಪುಂಡು. ನಿಕಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಬಲೆ ತೂಲೆ. ಉಂದು ಇನಿ ಎಂಕಲ್ನ ಮಧ್ಯಾಹ್ನದ ಒಣಸ್. ನಿಕಲೆಗ್ ನನೊರ ಚಪಾತಿ ಮಲ್ಪುನ ತೋಜಪಾವೆ. ಎನ್ನ ಚಪಾತಿ ಎಡ್ಡೆ ಆಪುಂಡು. ಯಾನ್ ಮೂಲು ಬತ್ತಿ ಬೊಕ ಕಲ್ತಿನಿ ಚಪಾತಿ ಮಲ್ಪರೆ ದುಂಬು ಗೊತ್ತಿತ್ತಿಜಿ ಎಂಕ್ ಕಲ್ತುದು ಪೂರ ಬರ್ಪುಂಡು ಅಂಚನೆ. ಬೊಕ್ಕ ನಿಕುಲು ಎನ್ನ ವಿಡಿಯೋ ತೂಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಎಂಕ್ ಕಮೆಂಟ್ ಪಾಡ್ಲೆ. ಬಂಧುಲೆ ನನೊರ ತಿಕ್ಕುಗ ನನೊಂಜಿ ವಿಡಿಯೋಡು ಬಾನುನ ಅಟಿಲ್ದ ಕೋಣೆಡ್.